పునర్ప్రతిష్ఠ బ్రహ్మకలశోత్సవ ಈ ಪೊರ್ಲಕ್ಷಣಕ್ಕೆ ಪೋದು ಸೊ ಮಾತ ಜನಕ್ಲು ಮಾತ ಸೇರೊಂದುಲ್ಲೆರ್ ಪ್ರತಿಯೊಂಜಿಲ ಸೋಕ್ ಸೋಕ್ ಆವಂತುಂಡು ಈ ಪಂಡ ನಮ್ಮ ಪುಣ್ಯವಂತರು ಈ ಜನ ಒಂಜಿ ಬೇಜಾರಿತ್ತಲು ಬರ್ತಿದ್ದೀನಿ ಅನ್ನೊಂಜಿ ಇತ್ತೊಂದು ಖುಷಿಯನ್ನು ಬರ್ತದೆ. ಹಾಯ್ ನಮಸ್ಕಾರ ಮಾತಿರ್ಕಲ ಒನ್ಸ್ ಅಗೇನ್ ವೆಲ್ಕಮ್ ಬ್ಯಾಕ್ ಟು ದಿಸ್ ಚಾನಲ್. ಇನಿತ ಒಂಚೆ ನ್ಯೂ ವಿಡಿಯೋ ತಾದ ಪಂಡ ಪೇರಾಲ್ ಬಜಪಿಲ ಇರುವೇರುಳ್ಳಾಕ್ಲು ಅಂಚನೆ ಶ್ರೀ ಧೂಮಾವತಿ ಅಂಚನೆ ಪರಿವಾರ ಸತ್ಯಲೆನ ದೈವಸ್ಥಾನದ ಪುನರ್ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವ ಈ ಪೊರ್ಲಕ್ಷಣಕ್ಕೆ ಪೋದು ಬ್ರಹ್ಮಕಲಶ ಎಂಚ ನಡಪೆರುಂಡು ಅವಿದೊಟ್ಟು ವಿವಿಧ ಕಾರ್ಯಕ್ರಮಲ ನಡಪೆರುಂಡು ಅಂಚನೆ ಬಾರಿ ಪೊರ್ಲ ಒಂಜಿ ಪಾರ್ಕಿಂಗ್ ವ್ಯವಸ್ಥೆದ ಸಜ್ಜಾತನೆ ಮುಲ್ಪ. ಸೊ ಕಂಪ್ಲೀಟ್ ಇನಿತ ಈ ಒಂಜಿ ವಿಡಿಯೋ ತೂದು ಬರ್ಕ ಈ ಒಂಜಿ ಬ್ರಹ್ಮಕಲಶ ಅದಕ್ಕೂ ಬೇತೆ ಬೇತೆ ಕಾರ್ಯಕ್ರಮ ತಾದ ಮತ್ತ ನಡಪೆರುಂಡು ಅವಿದೊಟ್ಟು ಏತ್ ಭಕ್ತಾಭಿಮಾನಿಲಿ ಈ ಒಂಜಿ ಕ್ಷೇತ್ರ ಬತ್ತೆ ಸಾಕ್ಷಿ ಆಪಿದೆ ಪಂಟ್ನೇನೆ ಪಾಲ್ಪಾಡೆ ಪೇರೆ ಪಂಟ್ನೇನೆ ಈ ಒಂಜಿ ವಿಡಿಯೋ ಮುಖಾಂತರ ತೂದು ಬರ್ಕ ಬಲೆ ಪೋಯ್.
ಇಲ್ಲಿಗೆ ಲಿಕ್ಕಿನ ಆಲಂಗಲ್ಲಿ ಪಂತ ಈ ಪಂಡ ನಮ್ಮ ಪುಣ್ಯವಂತರು ಇಂಡ ಸುಮಾರು ವರ್ಷದ ನಡತಂದುಂಡು. ಗಿರೀಶ್ ಅಂತ ಸ್ಕೂಲ್ ಬಂದಲ್ಲ ಖುಷಿ ಆಪುಂಡು ಫಸ್ಟ್ ಟೈಮ್ ಬರ್ತನ ಈಡೆಗೆ ಒರಲ ಬತ್ತಿಜಂಡು ಬೊಕ ಬೇತೆ ಅಂತ ದೇವಸ್ಥಾನ ಹೋತ ಈಡೆಗೆ ಊರ್ ತಾತೆ ಬತ್ತಿಜನ ಒಂಜಿ ಬೇಜಾರಿತ್ತಿನ ಬತ್ತಿಜಿಂದು ಅನಂಜಿ ಇತ್ತೊಂಜಿ ಖುಷಿ ಅನ್ನ ಬತ್ತ ಬರೀ ಬರ್ತಾರ ಮಾಮನ ಓಕೆ ಥ್ಯಾಂಕ್ ಯು. ನಮ್ಮ ಪುದಾರಿ ಎನ್ನ ರೋಷನ್ ಶೆಟ್ಟಿ. ರೋಷನ್ ಶೆಟ್ಟಿ ಬಂದೆ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶ ಒಂದುಂಡು ಮುಲ್ಪ ಬಜೆಪಿಲ್ಲ ಇರಬೇಕು ಈ ಪೊರ್ತದಾದಂತ ಇರೋರುಲ್ಲಕರ ಪಂಡ ನಮ್ಮ ಇಲ್ಲಿಯಡ್ದು ಬುಕ್ಕ ನಮ್ಮ ಕಾತಿನಂತಿನ ಜಾಗ ಒಂದು. ಸೊ ಸುಮಾರು 200 ವರ್ಷಕ್ಕೂ ದುಂಬಾದಿ ಇತ್ತಿನದು ಲೈಕ್ ಇತ್ತೆ ಪ್ರೆಸೆಂಟ್ಲಿ ನಮಕ್ ಮಾತ ದೇವರ ಎಡ್ಡೆ ಮಂತೊಂದುಲ್ಲೇರು. ಸೊ ಮಾತ ಜನಕ್ಲು ಮಾತ ಸೇರೊಂದುಲ್ಲೇರು. ಸೊ ನಮ್ಮ ದುಂಬುದ ಎಡ್ಡೆ ನಡತೊಂದಿಪ್ಪು ಪಂಡೈತೆ ಏಮನುಲ್ಲೇರು ಗೋಡೆಲ್ಲದ ಆರ ನಮ್ಮ ಮುಖ್ಯಸ್ಥರು ದುಂಬು ಆರ್ನ ಪೊಪ್ಪ ಇತ್ತೇರು. ಸೊ ನನ್ನ ದುಂಬುಲ ನಮಕ್ ನಮ್ ಇಡಮುಟ್ಟಾಗ ಎರಗ್ಲ ಅಂದು ಆತುಜಿ ದಾದ ಪ್ರಾಬ್ಲಮ್ ಆತುಜಿ ನೆಟೆ. ಸೊ ಲೈಕ್ ನನ್ನ ಜನಕ್ಲೇನೆ ಎಡ್ಡೆ ಮನ್ಪೇರು ಮನ್ಪಿನ ಒಂಜಿ ಆಶಯ. ಥ್ಯಾಂಕ್ ಯು. ಮಿತೇಶ್ ಗೌಡ ಪಾಲೆಪಾಡಿಲ್ಲೇರಿ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವ ಕತ್ತಿ ಒಂಜಿಲ ಸೋಕ್ ಸೋಕ ಉಂಟುಂಡು ತೂ ಅಂತುಲಾರತ ವಿಶೇಷವಾದ ವಿನಂತಿ ಧಾರ್ಮಿಕ ಸಭೆಗಳು ಧಾರ್ಮಿಕ ಶಿಕ್ಷಣಗಳು ಭಜನೆ ಇತ್ಯಾದಿಗಳನ್ನು